ದೇವರನ ಬೇಲೆಗೆ ಎಲ್ಲಿಯ ಮಲ್ಲ ದುಡ್ಡು ಒಂದು ಎರಲ ಎನ್ನೆರವಲ್ಲಿ ದೇವರನ ಕಾರ್ಯಕ್ಕೆ ₹1 ಕೊಂಡಲ ಅವು ಪುಣ್ಯದಾಯಕವಾದ ಬೇಲೆ ಜನಕುಲು ಕೊರಪಿನ ದೇಣಿಗೆಡು ಒವೇ ರೀತಿಯ ಭೇದ ಭಾವ ಮಲ್ಪೆರೆ ಬಲ್ಲಿ ಪಡೆದು ಶ್ರೀ ಅರಸು ಮುಂಡಿತಾಯ ದೈವಸ್ಥಾನ ಮುಂಬೈ ಸಮಿತಿದ ಅಧ್ಯಕ್ಷರು ಶ್ರೀ ರಂಗನಾಥ್ ಪೂಂಜಾ ಅಜೆ ಕಳಗುತ್ತು ತೆರಿಪಾದೇರು ಬೋಳ್ಯಾರ್ ಕುರ್ನಾಡ್ ಚೇಳೂರು ಬೊಕ್ಕ ಪಜೀರ್ ಅಮ್ಮೆಂಬಳ ಮಾಗಣದ ಪಜೀರ್ ಶ್ರೀ ಅರಸು ಮುಂಡಿತಾಯ ದೈವಸ್ಥಾನ ಭಂಡಾರ ಇಲ್ಲದ ಒಕ್ಕೆಲು ಬೊಕ್ಕ ಬ್ರಹ್ಮಕಲಶೋತ್ಸವ ಏಪ್ರಿಲ್ 28 30 ಮುಟ್ಟ ನಡಪೆರೆ ಉಂಡು ಇಂದಿತ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಲೇಸು ಕರಿ ಐತಾರ ಶ್ರೀ ಕ್ಷೇತ್ರ ನಡತನ ಮಾತಾ ಅತಿಥಿ ಗಣ್ಯರ್ ಸೇರೊಂದು ಆಮಂತ್ರಣ ಪತ್ರಿಕೆನು ಬಿಡುಗಡೆ ಮಲ್ತೆರ ಕಾರ್ಯಕ್ರಮದ ಗುರುಕಾರ್ನ ವಹಿಸೊಂಡಿನ ಶ್ರೀ ಅರಸು ಮುಂಡಿತಾಯ ದೈವಸ್ಥಾನ ಮುಂಬೈ ಸಮಿತಿದ ಅಧ್ಯಕ್ಷರು ಶ್ರೀ ರಂಗನಾಥ್ ಪೂಂಜಾ ಅಜೆ ಕಡಗುತ್ತು ಕ್ಷೇತ್ರದ ಬೇಲೆ ಬೇಗ ನಡತೊಂದುಂಡು ಬೇತೆ ಕಡೆಟ್ಟು ದುಡ್ಡು ಸಂಗ್ರಹ ಆಯ್ಬೊಕ್ಕ ಬ್ರಹ್ಮ ಕಲಶಗು ದಿನ ದೀಪಿರು ಆಂಡ ಪಜಿರ್ಡು ಅವಿಕು ದುಂಬೆ ದಿನ ಒಂಜಿ ವಿಶೇಷ ಪಂಡ ತೆರಿಪಾಯರು ಮಲ್ಲಾಕುಲು ಯಾನ್ ಕೊಟ್ಟ ದುಡ್ಡು ಹೆಚ್ಚ ಏರ್ಲ ಎನ್ನೇರ ಬಲ್ಲಿ ₹1 ಕೊಂಡಲ ದಾನನೆ ಅಂಚಾದೆ ನೆಕ್ ಈ ವೈದ್ಯನಾಥೆ ₹1 ಕೊಂಡಲ ಅವು ಮಾತ ಎಲ್ಲಿ ಮೇಲಿಂದ ಭಾವನೆ ದಿವಡ್ಚಿ ಯಾನಕ್ಕೆ ಕೊರತೆ ಎಂಕೆ ಚಂದ ಉಂಡು ಹೌದಲ್ಲ ಪೂರ ಒಂಜೇ ಲೆಕ್ಕ ನಾವು ಪೂರ ಒಟ್ಟಾದೆ ಈ ಕೆಲಸವನ್ನು ಪೊರ್ಲುಡು ಮಲ್ಪುಗ ಆಯ್ನದ್ದು ಬೇಗ ಮಲ್ಪುಗ ಅವತ್ತಂದೆ ಒಂದು ಆಯ್ನ ಎತ್ತ ಮೂಜಿ 4 ತಿಂಗಳು ಹೊಡದ ಅಕ್ಟೋಬರ್ ಸ್ಟಾರ್ಟ್ ಅಂಡೆ ಈತ ಮೂಜಿ 4 ತಿಂಗಳು ಈತ ಪ್ರೋಗ್ರೆಸ್ ಏನು ಓಲತ್ತದು ಪನ್ ಬೊಕ್ಕೊಂಜನ್ ಬೇ ಅಕಲು ನಮ್ಮ ಕಮಿಟಿದ ಅಕಲು ಒಂದು ಜೀರ್ಣೋದ್ಧಾರ ಮಲ್ಪರೆ ಎಂದು ಡಿಸೈಡ್ ಮಾಡ್ತದೆ ಬ್ರಹ್ಮಕಲಶ ದುಂಬೆ ಡೇಟ್ ಫಿಕ್ಸ್ ಮಾಡ್ತೀರಿ ನಾರ್ಮಲ್ ಅಂಚಾಪುಜಿ ಸುರುಟು ಮಾತ್ರ ದುಡ್ಡು ಅರೇಂಜ್ಮೆಂಟ್ ಆದ ಕಲೆಕ್ಷನ್ ಮಲ್ತದೆ ಬೊಕ್ಕ ಬ್ರಹ್ಮಕಲಶ ಡೇಟ್ ದೀಪು ಇಂಕ ಭಾರಿ ವಿಶೇಷ ತೋಜನು ಅಂಡ ದೇವರದೇಟು ಈ ಕೆಲಸ ನಮ್ಮ ಪೊರ್ಲು ಡಾಪನು ನಿಕುಲ ನಲ್ಲ ಮಾತೆಲ್ಲ ಸಹಕಾರ ಕೊರದು ಈ ಕೆಲಸ ನಮ್ಮ ಪೂರ ಒಟ್ಟಾದ ಎಡ್ಡೆ ಸಕ್ಸಸ್ ಮಲ್ಪಗೊಂಡು ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರು ಶ್ರೀ ಪ್ರದೀಪ್ ಆಳ್ವಾ ಆಜೆಕಡ ಗುತ್ತು ಪಾತಿರೊಂದು ಒವ್ವೆ ಅಡೆತಡೆ ಇಚ್ಛಾಂತೆ ಮಾತಾ ಬೇಲೆಲ ಎಡ್ಡೆ ರೀತಿ ನಡತದ ಮಾತೆರೆಲ್ನ ವಿಶ್ವಾಸಗದೆತೊಂದು ಆಮಂತ್ರಣ ಪತ್ರಿಕೆಯನ್ನು ಮುದ್ರಣ ಮಂತದ ಮಾರ್ಚ್ ತಿಂಗೊಲ್ದ ಉಲೈ ಪೂರಾ ಬೇಲೆನು ಮುಗಿಪ ಅಂಚನೆ ಬ್ರಹ್ಮಕಲಶೋತ್ಸವಡು 2 ದಿನ ಧರ್ಮಸಭೆ ನಡಪೆರೆ ಉಂಡು ಪಂಡದ ವಿವರ ಕೊರಿಯರು ಸಮಿತಿಲ ಬೇತೆ ಮಲ್ತದ ಸಮಿತಿಲ ದಾದಬಂಡ ಪೂರೇರೆಲ್ಲ ಇನ್ವಾಲ್ವ್ ಮಲ್ತದ ಸಮಿತಿ ಮಲ್ತದಂದ್ರೆ ಬೊಕ್ಕ ಕೆಲವು ಸಮಿತಿ ರಡ್ಡೆಟ್ಲು ಒಪ್ಪಿರು ಬಂಡ ಈ ಉದಾಹರಣೆಗೆ ನಮ್ಮ ಹೊರೆಕಾಣಿಕೆ ಸಮಿತಿ ಇತ್ತನ ಬೊಕ್ಕದೇಟ್ಲೆ ಹೊರೆಕಾಣಿಕೆ ಸಮಿತಿ ಒಂದಿನ ದುಂಬೆ ಮುಗಿಯುಂಡು ಆಗ್ಲು ಕಾಲು ಉಪ್ಪಿರು ಬಂಡದ ಬೊಕ್ಕ ಸಮಿತಿಗಳಾಗ್ಲೇನು ಪಾಡ್ದನೆ ಬೊಕ್ಕ ರಡ್ಡದಿಂತ ಧರ್ಮಸಭೆ ಎಂದು ಮಲ್ತದನೆ ನನ್ನ ದುಂಬುಗಳ ನಂಗೆ ಕಾಸು ಅವಶ್ಯಕತೆ ಉಂಡು ನಂಗೆ ವೈದ್ಯನಾಥಿ ಬುಡ್ದು ಪಾಡುಜಿ ಪನ್ಪನ ಒಂಜಿ ಅವನಿ ಭರವಸೆ ಎಲ್ಲ ಉಂಡು ದುಂಬುಲ ಪಾಡ್ತಿಜಿ ನನ್ನ ಪಾಡುಜಿ ಎಂದು ವೈದ್ಯನಾಥಿ ಹೆಂಗ್ ತೋಜಿನ ವೈದ್ಯನಾಥಿ ಖಂಡಿತ ಆ ಮನೆ ಮಂಚ ಹೊಡಿದ್ದೆ ಆ ಜತ್ತದ ನಮ್ಮ ಪಿರಾವುಡೆ ಪನ್ಪುನ ಅವಂಜಿ ಆ ಬಲವಾಯಿನ ನಂಬಿಕೆ ನಮ್ಮ ಅಪ್ಪ ಕೋಯಿನವಳು ಬತ್ತನವಳು ವಾವೇಂಜಿ ವೈದ್ಯನಾಥನ ಬೇಲಿಗೆ ಹೂವುಲ ಒಂಜಿ ಅಡೆತಡೆ ಇಜ್ಜಿ ಹೂವುಲ ಇಚ್ಚೇನಿ ಇಂಥ ಆಮಂತ್ರಣ ಪತ್ರಿಕೆಗಳ ದಾಲಂಚಿನ ಅಡೆತಡೆ ಉಪ್ಪಂದು ಬಣ್ಣದಿಂದ ಜೀರ್ಣೋದ್ಧಾರ ಸಮಿತಿ ಗೌರವ ಅಧ್ಯಕ್ಷರು ಶ್ರೀ ರಘುರಾಮ್ ಕಾಚವ ಪಟ್ಟೋರಿ ಮಾಗಂದಡಿ ಗುತ್ತು ಶ್ರೀ ಶ್ರೀಕರ ಶೆಟ್ಟಿ ಬಂಗದಾರೆ ಗುತ್ತು ಶ್ರೀ ಮೋಹನ್ ದಾಸ್ ರೈ ಬಂಗದಾರೆ ಗುತ್ತು ಶ್ರೀ ಬಾಲಕೃಷ್ಣ ರೈ ಪ್ರಧಾನ ಸಂಚಾಲಕರು ಶ್ರೀ ಭರತ್ರಾಜ್ ಶೆಟ್ಟಿ ಪಜೀರ್ ಗುತ್ತು ಪ್ರಮುಖರು ಸರ್ವಶ್ರೀ ಉಗ್ಗಪ್ಪ ಪೂಜಾರಿ ಪಾವೂರು ಸುಬ್ರಾಯ ಪೂಜಾರಿ ಭಂಡಾರಮನೆ ಪಜೀರ್ ಗುತ್ತು ಮೋಹನ್ ರೈ ಕೃಷ್ಣಪ್ಪ ಸಾಲ್ಯನ್ ಇನೋಳಿ ದೈವದ ಪೂಜಾರ್ಲು ಶ್ರೀ ಯೋಗೀಶ್ ಬೊಕ್ಕ ಮಹಿಳಾ ಸಮಿತಿಯ ಅಧ್ಯಕ್ಷರು ಸರಸ್ವತಿ ಅಡ್ಕ ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದಾರೆ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಶ್ರೀ ರಾಧೇಶ್ ಶೆಟ್ಟಿ ಪಜೀರ್ ಗುತ್ತು ಎತ್ಕೊಂಡು ಪ್ರಾಸ್ತಾವಿಕವಾದ ಪಾತಿರೇರು ಏಪ್ರಿಲ್ ತಿಂಗಳದ 29-30 ನಮಗೆ ಬ್ರಹ್ಮಕಲಶ ದಿನ ನಿಘಂಟು ಮಲ್ತದೆ ನಂಚಿನ 1ನೇ ತಾರೀಕು ನೇಮ ಅಂದು ನಮ್ಮ ನಿಘಂಟು ಮಲ್ತದ ಸಾಂಪ್ರದಾಯಿಕವಾದ ವರ್ಷೋಡು 2 ನೇಮ ಆಪನ ದೊಂಪದ ಬಲಿ ಜಾತ್ರೆ ಅಂಚಿನ ವಲಸರಿ ಜಾತ್ರೆ ಅಂದ್ರೆ ದೈವದ ಭಂಡಾರ ಪೂರ ಬಾಲಾಲಯ ಅಡಿತನೇ ಇರೋದು ನಂಗೆ 2 ನೇಮ ಮಲ್ಪನ ಅನಾನುಕೂಲತೆ ಇತ್ತನೇ ಇರೋದು ದೈವಜ್ಞ ಪಂಡದು ಅಂಚನೆ ತಂತ್ರಧಾರನ ಒಪ್ಪಿಗೆ ಮುಖೇನ ಬ್ರಹ್ಮಕಲಶೋತ್ಸವದ ನೇಮ ಆ ವಲಸಾರಿ ಜಾತ್ರೆ ಮಲ್ಪದಿಂದ ನಮ್ಮ ಮಾತೆಲ್ಲ ಸೇರಿದು ನಿಘಂಟು ಮಲ್ತದ ನಂಗೆ ಮಾತೆಲ್ಲ ಗೊತ್ತಿತ್ತಿನ ವಿಷಯ ಅಂಚನೆ ಬ್ರಹ್ಮಕಲಶದ ಅಂಚನೆ ಈ ಜಾತ್ರೋತ್ಸವದ ಬಗ್ಗೆ ಊರು ಪರವೂರಿಗೆ ತಿರಿಯೋಡಂದ ಐಕೊಂಜಿ ಆಮಂತ್ರಣ ಪತ್ರಿಕೆ ಮಲ್ಪನೆ ಹೂವೆ ಒಂಜಿ ಶುಭ ಕಾರ್ಯ ಮಲ್ಪೊಡಂದ ಐಕೊಂಜಿ ಆಮಂತ್ರಣ ಪತ್ರಿಕೆ ಮಲ್ತದೆ 4 ಜನಕ್ಕೆ ತಿರಿಪವನಂಚಿನ ಸಂಪ್ರದಾಯ ಜೀರ್ಣೋದ್ಧಾರ ಸಮಿತಿ ಕಾರ್ಯದರ್ಶಿ ಶ್ರೀ ರವಿ ರೈ ವೈದ್ಯನಾಥ ನಗರ ಸೊಲ್ಮೆ ಸಂದಾಯರು